సొల్మెలు నమ్మ కుడ్ల తుಳು వార్తలు యాను డాక్టర్ ప్రియా హరీష్ ఇత ముఖ్యాంశాలు. ಉರುವ ಶ್ರೀ ಮಾರಿಯಮ್ಮ ದೇವಸ್ಥಾನಡು ವರ್ಷಾದಿ ಮಹಾಪೂಜೆದ ಧಾರ್ಮಿಕ ಕಾರ್ಯಗಳು ಬುಧವಾರ ಕಾಂಡೆಗೆ ಅಕೇರಿ. ಕಡಬ ಅರಣ್ಯ ಇಲಾಖೆ ವ್ಯಾಪ್ತಿದ ಮರಕ್ಲಿನ ಪ್ರಕರಣಗಳು ಅರಣ್ಯಾಧಿಕಾರಿಗಳು ಶಾಮೀಲು ಪಂಪಿನ ದೂರು ಕೊಡ್ತಿನ ಪ್ರಸಾದ್ನ ಇಲ್ಲಡೆ ದಾಳಿ ಬೆದರಿಕೆದ ಆರೋಪ. ಕುಡ್ಲಾ ಮಹಾನಗರ ಪಾಲಿಕೆದ ಮೇಯರ್ ಚುನಾವಣೆಗೆ ಬೈದಿನ ಚುನಾವಣಾಧಿಕಾರಿಗೆ ಸಂಚಾರಿ ನಿಯಮ ಉಲ್ಲಂಘನೆದ ದಂಡ. ದೇಯಿ ಬೈದಿದಿ ಕೋಟಿ ಚೆನ್ನಯ್ಯ ಮೂಲಸ್ಥಾನ ಶ್ರೀ ಕ್ಷೇತ್ರ ಗೆಜ್ಜಗಿರಿ ನಂದನ ಬಿತ್ತಲಡು ಪ್ರತಿಷ್ಠಾವರ್ಧಂತಿ ಅಂಚನೆ ವಾರ್ಷಿಕ ಜಾತ್ರೆದ ಗೌಜಿ. ವಾರ್ತೆದ ವಿವರ. ಉರುವ ಶ್ರೀ ಮಾರಿಯಮ್ಮ ದೇವಸ್ಥಾನದ ವರ್ಷಾದಿ ಮಹಾಪೂಜೆದ ಧಾರ್ಮಿಕ ಕಾರ್ಯಲು ಬುಧವಾರ ಕಾಂಡೆ ಅಕೇರಿಯಾಂಡ್. ಅಂಗಾರೆ ರಾತ್ರಿ ನೈವೇದ್ಯ ಬಲಿ ಮಹಾರಾಶಿ ಪೂಜೆ ನಡೆತದ. ಶನಿವಾರ ರಾತ್ರಿ ಮಲರಾಯ ಬೊಕ್ಕ ಜುಮಾದಿ ನೇಮಗು ಅಟ್ಟಣೆ ಮಲ್ತದಿರ. ಉರುವ ಶ್ರೀ ಮಾರಿಯಮ್ಮ ದೇವಸ್ಥಾನದ ವರ್ಷಾದಿ ಮಹಾಪೂಜೆದ ಧಾರ್ಮಿಕ ಕಾರ್ಯಲು ಬುಧವಾರ ಕಾಂಡೆ ಅಕೇರಿ ಅಂಡ್. ಅಂಗಾರ ರಾತ್ರಿ ನೈವೇದ್ಯ ಬಲಿ ಮಹಾರಾಶಿ ಪೂಜೆ ನಡೆತಂಡು. ಶನಿವಾರ ರಾತ್ರಿ ಮಲರಾಯ ಬೊಕ್ಕ ಜುಮಾದಿ ನೇಮಗು ಅಟ್ಟಣೆ ಮಲ್ತದೇರು. ಉರುವ ಬೋಳೂರು ಶ್ರೀ ಮಾರಿಯಮ್ಮ ದೇವಸ್ಥಾನಡು ಪ್ರತಿಷ್ಠೆದ ವರ್ಷಾಚರಣೆ ಸೇರ್ದು ವರ್ಷಾದಿ ಮಹಾಪೂಜೆ 2 ದಿನ ನಡೆತಂಡು. 2ನೇ ದಿನ ಅಂಗಾರೆ ಪೊರ್ತು ಕಂತಿನೇರ್ದು ಬೊಕ್ಕ ಪಿದಾಯ್ದ ದರ್ಶನ ಬಲಿ ಮಡಸ್ಥಾನ ಕಂಚಿಲ್ ಸೇವೆ ನಡೆತಂಡು. ರಾತ್ರಿ ಬೆಡಿ ಮರ್ದ ಪ್ರದರ್ಶನ ಇತ್ತಂಡು. 2ನೇ ದಿನದ ಪೂಜೆಡು ನೈವೇದ್ಯ ಬಲಿ ಬೊಕ್ಕ ಮಹಾರಾಶಿ ಪೂಜೆ ಇಸ್ಸೆಸವಾದುಂಡು. 5 ಪೊಂಜೋನಗ್ಲು 5 ಕಾಂಟೆಡು ನೈವೇದ್ಯ ತುಂಬೊಂದು ದೇವಸ್ಥಾನಗೂ ಬಲಿ ಬತ್ತಿನೇರ್ದು ಬೊಕ್ಕ ದೇವರ್ನ ಗುಂಡದ ಎದುರು ಬಾರೆದ ಇರೆಪಾಡ್ದು ಅವೆಟ್ಟು ರಾಶಿ ಪಾಡ್ದು ಅವೆತ ಮೇಲಿಗ್ ಮಂಜಲ್ ಪ್ರಸಾದ ಪಾಡ್ದು ಪಿಂಗಾರ ಪುರ್ಪ ಪಾಡ್ದು ಮಹಾರಾಶಿ ಪೂಜೆ ಸಂಭ್ರಮಡು ನಡೆತಂಡು. ಪುಲ್ಯಕಾಂಡೆ ಮಾರಿ ದೇರುನ ನಡತಿನೇರ್ದು ಬೊಕ್ಕ ಮಹಾಪೂಜೆ ದರ್ಶನ ಬಲಿ ಕಟ್ಟೆ ಪೂಜೆ ಮಡಸ್ಥಾನ ಕಂಚಿಲ್ ಸೇವೆ ಆದ ದೇವರ್ನ ರಥೋತ್ಸವ ಸೊಲಬಾರ ನಡೆತಂಡು. ಊರ ಪರವೂರ ಭಕ್ತರು ಪಾಲ್ದಿತ್ತೊಂದು ಶ್ರೀ ಮಾರಿಯಮ್ಮನ ಇಂಬು ನಟ್ಟುಂಡೆರು. ಶ್ರೀ ಮಾರಿಯಮ್ಮ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಹರಿಶ್ಚಂದ್ರ ಕರ್ಕೇರ ಬೈಕಂಪಾಡಿ, ಕುಡ್ಲ ಏಳುಪಟ್ನ ಮೊಗವೀರ ಸಂಯುಕ್ತ ಸಭಾದ ಗುರುಕಾರ್ಯರು ಯಶವಂತ ಪಿ ಮೆಂಡರ್ ಸದಸ್ಯರು ಪಾಲ್ದಿತ್ತುಂಡೆರು. ಶನಿವಾರ ರಾತ್ರಿ ಕ್ಷೇತ್ರಡು ಮಲರಾಯ ಬೊಕ್ಕ ಜುಮಾದಿ ನೇಮ ನಡಪೆರ ಉಂಡು.
ಜಲಸಂಪನ್ಮೂಲ ಸಚಿವರು ರಮೇಶ್ ಜಾರಕಿಹೊಳಿ ರಾಸಲೀಲದ ವಿಡಿಯೋದ ಸಿಡಿ ಪಸರದಿತ್ತದು ರಾಜ್ಯ ರಾಜಕೀಯಡು ಸಚಿವರು ರಾಜೀನಾಮೆ ಕೊರಡು ಪಂಪಿನ ಪಾತ್ರ ಕೇಂದು ಬರೋಂದಿತ್ತದು ಆರು ಸಚಿವ ಸ್ಥಾನಗೂ ರಾಜೀನಾಮೆ ಕೊಡ್ತಿರೋ ಜಲಸಂಪನ್ಮೂಲ ಸಚಿವರಾಯನ ರಮೇಶ್ ಜಾರಕಿಹೊಳಿಯರ್ನ ಅಶ್ಲೀಲ ವಿಡಿಯೋರ್ದು ಬಿಜೆಪಿ ಸರ್ಕಾರ ತರೆತಗ್ಗಾವನಂಚ ಆದಿತ್ತದು ಸಚಿವರು ರಾಜೀನಾಮೆ ಕೋರಡು ಪಂಪಿನ ಪಾತ್ರಲು ಕೇಂದು ಬರೋಂದಿತ್ತಂಡ ಈ ನಡುಟು ಕಾಂಗ್ರೆಸ್ ಫಿಟ್ ಮಲ್ತದು ಬಿಜೆಪಿದ ಉಲಾಯ್ ನಡಪನ ಲಡಾಯಿದ ಫಲವಾದ ಸುರುತ ಸಿಡಿಪಿ ದೈ ಬೂರ್ದುಂಡು ಈ ದುಂಬುಲ ಎಚ್ಎಂಇಟಿ ಹಾಲಪ್ಪ ಮೊಕ್ಲಿನ ಬಗ್ಗೆಲ ಇಂಚಿನ ಆರೋಪಲಿತ್ತದು ರಾಜೀನಾಮೆ ಕೋರಡು ಪಂಡು ಕೇಂದು ಬರೋಂದಿತ್ತಂಡ ಜಾರಕಿಹೊಳಿ ಮಾತ್ರ ಒಂದು ಫೇಕ್ ಸಿಡಿ ಪಂಡು ಯಾನ ರಾಜೀನಾಮೆ ಕೊರ್ಪುಜಿ ಪಂಡದಿತ್ತಿರ ಅಂಡ ಸಚಿವ ಸ್ಥಾನ ಆರು ರಾಜೀನಾಮೆ ಕಡಬ ಅರಣ್ಯ ಇಲಾಖೆ ವ್ಯಾಪ್ತಿದ ಮರಕ್ಲೆನ ಪ್ರಕರಣಡು ಅರಣ್ಯಾಧಿಕಾರಿಗಳು ಶಾಮೀಲಾತಿರ್ ಪನ್ಪಿ ದೂರು ಕೊಡ್ತಿನ ಪ್ರಸಾದ್ ಪನ್ಪನರ್ನ ಇಲ್ಲಗ ಮಧ್ಯರಾತ್ರಿ ಅರಣ್ಯ ಅಧಿಕಾರಿನ ತಂಡ ದಾಳಿ ಮಲ್ತದು ಇಲ್ಲಡಿತ್ತಿ ಪೊಂಜೊಲೆನ ಮಿತ್ತು ದರ್ಪತೋಜಾದರ್ ಪನ್ಪಿನ ಆರೋಪ ಮಲ್ದೆರ ಕಡಬ ಅರಣ್ಯ ಇಲಾಖೆ ವ್ಯಾಪ್ತಿದ ಮರಕ್ಲಿನ ಪ್ರಕರಣಡು ಅಧಿಕಾರಿಗಳು ಶಾಮೀಲಾತಿರ್ ಪನ್ಪಿನ ದೂರು ಕೊಡ್ತಿನ ಪ್ರಸಾದ್ ಪನ್ಪಿನರ್ನ ಇಲ್ಲಗ ಮಧ್ಯರಾತ್ರಿ ಅರಣ್ಯ ಅಧಿಕಾರಿನ ತಂಡ ದಾಳಿ ಮಲ್ತದು ಇಲ್ಲಡಿತ್ತಿ ಪೊಂಜೊಲೆನ ಮಿತ್ತು ದರ್ಪತೋಜಾದೆರ ಅರಣ್ಯಾಧಿಕಾರಿಗಳು ದಾಳಿ ನಡಪಾದ ಬೆದರಿಕೆ ಪಾಡುನ ಇಲ್ಲಿಡೀ ನಾಡುನ ಅಂಚನೆ ಪ್ರಾಯದ ಪೊಂಜೋನ ಮಿತ್ತು ಬೆದರಿಕೆ ಪಾಡುನ ವಿಡಿಯೋಲು ಸಾಮಾಜಿಕ ಜಾಲತಾಣಡು ವೈರಲ್ ಆತಂಡ ರಾತ್ರಿ ಸುಮಾರು 1:30 ಗಂಟೆಗೆ ಇಲ್ಲು ಪುಗ್ಗಿನ 4 ಮಂದಿ ಅರಣ್ಯ ಇಲಾಖೆದ ಸಿಬ್ಬಂದಿಲು ಇಲ್ಲದ ಯಜಮಾನರು ಓಲೇರು ಪನ್ಪಿನ ಪ್ರಶ್ನೆ ಮಲ್ತದ ಪ್ರಸಾದಿರ್ನ ಬೊಡಿದಿ ಇಲ್ಲಿಯ ಬಾಲೆಗ್ ಪ್ರಾಯದ ಅಪ್ಪೆಮ್ಮೆಗ್ಲ ಬೆದರಿಕೆ ಪಾಡ್ದಿರ ಕಾಸು ಪ್ರಸಾದ್ ಕೆಲಸ ಮಲ್ಪನ ಉಪಕರಣಲು ಒಂದೇನು ಪೂರ ಕೊನ್ನದು ಪೋತೆರ್ ಪಂದು ಆರೋಪ ಮಲ್ದೆರ ಅಮಲು ವಸ್ತು ಪರ್ದು ಕಡಬ ಪೊಲೀಸ್ ಸಿಬ್ಬಂದಿ ಅಂಚನೆ ಅರಣ್ಯ ಅಧಿಕಾರಿಗಳು ಬತ್ತದು ವಿಚಾರಣೆ ಮಲ್ದೆರ ಪಂದು ಇಲ್ಲಲ್ದಕ್ಕಲು ದೂರ್ದೆರ ನೀವೇ ಓಪನ್ ಮಾಡಿ ಓಪನ್ ಮಾಡಿ ತೋರಿಸಿ ಗಾಡ್ರೇಜ್ ಓಪನ್ ಮಾಡೋದಂದ್ರೆ ಏನು ಅದೇ ಓಪನ್ ಮಾಡಿ ತೋರಿಸಿ ಅದು ಗಾಡ್ರೇಜ್ ಇಲ್ಲ ಓಪನ್ ಮಾಡಿ ಅಕದಾಲೆ ಇಲ್ಲದಾಯ್ತು ಉಂಟು ಇದು ಬಂಗಾರ ಮನೆ ಬಂದು ಹೋಗಿ ಎಂಗ್ಲು ಅಲ್ಲಿ ಮಗು ಮಳಗಿದೆ ಸಣ್ಣ ಪಾಪು ಇದೆ ಅದಾದ್ರೂ ಒಂದು ಮಳಗ್ಲಿ ಫಿಕ್ಸ್ ಮಾಡುವ ಯಾರು ತಂದಿದ್ದು ಕೇಸ ಕೊಡುದು ಬಿಡುದಿಲ್ಲ ಸುಮ್ಮನೆ ಇಲ್ಲೇ ಫಿಕ್ಸ್ ಮಾಡುವ వేరే ఏనాలు పడతారు పత్తాడు బోర్డ ఆరు ఇజ్జరు పన్నత్త ఇతను నాట్లే ఎన్నికలే ఇంకా డించిన కేన్నా ಎಂದಲ್ಲ ಎನ್ನ ಕಿರಿಕೆದ ಉಲ ಇದು ಏನ್ ಹತ್ತದೊಂದು ಇತ್ತನ ಕೈತ ನಿಗ್ಲೇದಲ್ಲ ಸೂರ್ಯ ಹತ್ತಾರ ಒಂದು ಬಂದ ಒಂದು ಜೀವ ರಕ್ಷಣೆ ಇಪ್ಪರಿಂದ ಚೂರಿ ಬತ್ತೇರ ಬಲ್ಲಿ ಜೀವ ರಕ್ಷಣೆ ಆಯ್ಜಿ ಅತ್ತೆ ಇಲ್ಲದಲ್ಲ ಇಲ್ಲ ಒಂದು ಚೂರಿ ಬತ್ತೇರ ಬಲ್ಲಿ ಬಂಡಿದ ಅವಾಗ ಬಿದ್ದಾಯಿ ಗೊತ್ತು ಚೂರಿ ಬತ್ತೋಲ್ಯಾ ತರಕಾರಿ ಕಟ್ಟುವಲ್ ಪರಿಚಯ ನೋಡೋದು ನಾದಿ ಪಂಚನೆ ಅಂತೋನೆ ಅಂಚನೆ ಅಂಚನೆ ನೆಂತೋನೆ ಆಯ್ತಾಯ್ತು ಗೊತ್ತಾಯ್ತು ನಮ್ಗೆ ತರಕಾರಿ ಇರ್ತಾ ಇದ್ದಿದ್ದು ಕಾಣಿಸ್ತು ಅನ್ನ ಇಲ್ಲದಲ್ಲ ಒಂದು ಚೂರಿ ಬತ್ತೇರ ಬಲ್ಲಿ ಬಿದ್ದಾಯಿ ಬತ್ತೋಲ್ಯಾ ಇದು ಮಾಡ್ಲಿಕ್ಕಿಲ್ಲ ಈಗ ಅರೆಸ್ಟ್ ಮಾಡ್ಕೊಂಡು ದೇವರೇ ಅರೆಸ್ಟ್ ಮಾಡ್ಬಿಡ ಮಾಡ್ಬಿಳೆ ವಾರಂಟಿ ಕೇಳ್ತಿದ್ದಲ್ಲ ಅವನ ಹತ್ರ ಮರ ಅರೆಸ್ಟ್ ಮಾಡ್ಬಿಳೆ ಬೋಡನೆ ನಿತ್ತನೆ ಬರ್ಪೆ ಏನಾದ್ರು ಸಾಲ ಆಗ್ಲದ್ದಿ ಇದು ಸಯ್ಯರೈನಾಗ್ಲಿದ್ದಾನೆ ಓಡದಾನೆ ನಡೀತದೆ ಸ್ಯಾಂಡಲ್ವುಡ್ ಡ್ರಗ್ ಡೀಲ್ ಆರೋಪದ ಪ್ರಕರಣಕ್ಕೂ ಸಂಬಂಧಪಟ್ಟದ್ದು ಸಿಸಿಬಿ ಅಧಿಕಾರಿಗಳು ಕೋರ್ಟ್ಗೂ ಚಾರ್ಜ್ ಶೀಟ್ ಸಂದಾದೆರ ಸಿಸಿಬಿ ಅಧಿಕಾರಿಗಳು 2009 ಪುಟದ ಚಾರ್ಜ್ ಶೀಟ್ ಸಂದಾದೆರ ಸ್ಯಾಂಡಲ್ವುಡ್ ಡ್ರಗ್ಸ್ ಡೀಲ್ ಆರೋಪ ಪ್ರಕರಣಕ್ಕೂ ಸಂಬಂಧಪಟ್ಟದ್ದು ಸಿಸಿಬಿ ಅಧಿಕಾರಿಗಳು ಚಾರ್ಜ್ ಶೀಟ್ ಸಂದಾದೆರ ತನಿಖಾ ಅಧಿಕಾರಿಗಳು ಕೋರ್ಟ್ಗೂ ಎನ್ಡಿಪಿಎಸ್ ಚಾರ್ಜ್ ಶೀಟ್ ಸಂದಾದೆರ ಡ್ರಗ್ ಕೇಸಿಡ್ ತನಿಖೆ ಮಲ್ತೊಂದಿತ್ತಿನ ತನಿಖಾಧಿಕಾರಿ ಪುನೀತೆರೆಡ್ದು ಕೇಸ್ ಚಾರ್ಜ್ ಶೀಟ್ ಸಂದಾದಂಡ ಒಟ್ಟು 25 ಆರೋಪಿಲಿನ ವಿರುದ್ಧ ಚಾರ್ಜ್ ಶೀಟ್ ಸಂದಾದ 180 ಸಾಕ್ಷಿದ ಹೇಳಿಕೆಯನ್ನು ಸಿಸಿಬಿ ಅಧಿಕಾರಿಗಳು ದಾಖಲೆ ಮಲ್ದೆರ ಕಾಟನ್ ಪೇಟೆ ಪೊಲೀಸರಿನ ಮೂಲಕ ಆರೋಪ ಪಟ್ಟಿನ ಸಂದಾದೆರ ಈ ಕೇಸಿಡ್ ಮೂಜಿ ಆರೋಪಿಲು ನನಲ ತಿಗದಜೆರ ಅಂಚದ ತರೆತಪ್ಪಾದ ಕುಲ್ದಿನ ಆರೋಪಿಲಿನ ಪುದರ್ಲು ಉಲ್ಲೇಖ ಆತಂಡ ರಾಗಿಣಿ ಸಂಜನಾ ರಾಹುಲ್ ವೀರೇನ್ ಖನ್ನಾ ಆದಿತ್ಯ ಆಳ್ವಾ ವೈಭವ ಮೊಕ್ಲಿನ ಪುದರ್ಲು ಪ್ರಮುಖವಾದ
ಉಲ್ಲೇಖ ಆತಂಡ. ಡ್ರಗ್ಸ್ ಸೇವನದೊಟ್ಟಿಗೆ ಪೆಡ್ಲಿಂಗ್ ಮಲ್ದಿರು ಪಂಡು ಉಲ್ಲೇಖ ಆತಂಡ. ಸುರುತ ಚಾರ್ಜ್ ಶೀಟ್ ಸಂದಾದ ಸಿಸಿಬಿ ಅಧಿಕಾರಿಗಳು ತನಿಖೆ ತುಂಬರಿತದಿರ. ಕುಡ್ಲ ವಿಶ್ವವಿದ್ಯಾನಿಲಯದ ವಿದ್ಯಾರ್ಥಿ ಆದಿತ್ಯನ ವಿಠಲ ಮಲೆಕುಡಿಯರ್ನ ವಿರುದ್ಧ ನಕ್ಸಲರಿಗೆ ನೆರವಾಯಿನ ಆರೋಪ ಮಲ್ತಿನ ಪ್ರಕರಣಕ್ಕೂ ಸಂಬಂಧಪಟ್ಟದು ನ್ಯಾಯಾಲಯಡು ವೇಣೂರು ಎಸ್ಐ ಉಮೇಶ್ ಉಪ್ಪಳಿಗೆ ವಿಚಾರಣೆಗೆ ಹಾಜರಾದ ಹೇಳಿಕೆ ಕೊರಿಯರು. ಕುಡ್ಲ ವಿಶ್ವವಿದ್ಯಾನಿಲಯದ ವಿದ್ಯಾರ್ಥಿ ಆದಿತ್ಯನ ವಿಠಲ ಮಲೆಕುಡಿಯರ್ನ ವಿರುದ್ಧ ನಕ್ಸಲರಿಗೆ ನೆರವಾಯಿನ ಆರೋಪ ಮಲ್ತಿನ ಪ್ರಕರಣಕ್ಕೂ ಸಂಬಂಧಪಟ್ಟದು ಮೂಜನೇ ಹೆಚ್ಚಿಗೆ ಜಿಲ್ಲಾ ಬೊಕ್ಕ ಸೆಷನ್ಸ್ ನ್ಯಾಯಾಲಯ ವೇಣೂರು ಎಸ್ಐ ಉಮೇಶ್ ಉಪ್ಪಳಿಗೆ ವಿಚಾರಣೆಗೆ ಹಾಜರಾದ ಹೇಳಿಕೆ ಕೊರಿಯರು. ಪ್ರಕರಣದ ದೋಷಾರೋಪ ಪಟ್ಟಿನ ಸಂದಾದಿನ ಪುತ್ತೂರದ ಅಡಗದ ಎಎಸ್ಪಿ ಅನುಚೇತನ್ ಅಂಚನೆ ಸರ್ಕಲ್ ಇನ್ಸ್ಪೆಕ್ಟರ್ ಭಾಸ್ಕರ್ ರೈ ಅಂಚನೆ ಎಸ್ಐ ಉಮೇಶ್ ಉಪ್ಪಳಿಗೆ ನ್ಯಾಯಾಧೀಶರನ್ನ ಎದುರು ಹಾಜರಾದ ಹೇಳಿಕೆ ಕೊರಿಯರೆ ಪಂದಿತ್ತಂಡ. 2018 ಮಾರ್ಚ್ ಮೂಜೆಕ ನಡತಿನ ಈ ಪ್ರಕರಣಕ್ಕೂ ಸಂಬಂಧಪಟ್ಟದು 44 ಸಾಕ್ಷಿದ ವಿಚಾರಣೆ ನಡೆದಿದ್ದದು. ಇತ್ತೆ ಪ್ರಕರಣ ದುಂಬರಿನ ಭಾಗವಾದ ಮಾರ್ಚ್ 23 ದುಂಬದ ವಿಚಾರಣೆ ನಡಪುಣ್ ಪಣದು ನ್ಯಾಯವಾದಿ ದಿನೇಶ್ ಉಳೆಪ್ಪಾಡಿ ತೆರಿಪಾದಿರ. ಕುಡ್ಲ ಮಹಾನಗರ ಪಾಲಿಕೆದ ಮೇಯರ್ ಚುನಾವಣೆದ ಸಲಾದು ಚುನಾವಣಾಧಿಕಾರಿಯಾದ ಬತ್ತದಿತ್ತಿನ ಮೈಸೂರದ ವಿಭಾಗಾಧಿಕಾರಿಲಿನ ರಡ್ಡು ಕಾರದ ಮಿತ್ತು ಸಂಚಾರ ನಿಯಮ ಉಲ್ಲಂಘನೆ ದಡಿಟ್ಟು ನಗರದ ಸಂಚಾರಿ ಪಶ್ಚಿಮ ಪೊಲೀಸ್ ಠಾಣೆಡು ದೂರು ದಾಖಲಾತಂಡ. ಕುಡ್ಲ ಮಹಾನಗರ ಪಾಲಿಕೆದ ಮೇಯರ್ ಚುನಾವಣೆ ನಿಮಿತ್ತ ಚುನಾವಣಾಧಿಕಾರಿಯಾದ ಬೈದಿನ ಮೈಸೂರದ ವಿಭಾಗಾಧಿಕಾರಿಲಿನ ರಡ್ಡು ಕಾರದ ಮಿತ್ತು ಸಂಚಾರ ನಿಯಮ ಉಲ್ಲಂಘನೆ ಆರೋಪದಡಿಟ್ಟು ನಗರದ ಸಂಚಾರಿ ಪಶ್ಚಿಮ ಪೊಲೀಸ್ ಠಾಣೆಡು ದೂರು ದಾಖಲಾತಂಡ. ಸಾಮಾಜಿಕ ಹೋರಾಟಗಾರರು ಶಶಿಧರ್ ಶೆಟ್ಟಿ ಕಾರ್ಯದ ನಿಮಿತ್ತ ಪಾಲಿಕೆದ ಕಚೇರಿಗೆ ಪೋನಗ ರಡ್ಡು ಕಾರು ನೋ ಪಾರ್ಕಿಂಗ್ ಜಾಗಿಡಿತ್ತದು ಅಂಚದು ಅವೆತ ಫೋಟೋ ದಿತ್ತದು ಕೆಎಸ್ಪಿ ಆಪ್ಡು ದೂರು ದಾಖಲಾತಂಡ. ಮಧ್ಯಾಹ್ನದ ಪೊರ್ತುಡು ಸಂಚಾರಿ ಪಶ್ಚಿಮ ಪೊಲೀಸ್ ಠಾಣೆಡು ದೂರು ದಾಖಲಾದ ಕಾರದ ಮಿತ್ತು ದಂಡ ಮಾಡಿದೆರ. ಸಾಮಾನ್ಯವಾದ ಅಸಾಮಾನ್ಯ ಗೋಣಗ್ ಹೆಚ್ಚ ಪಂಡ ರಡ್ಡೆರ್ದು 2.5 ಲಕ್ಷ ಒಪ್ಪು ಅಂಡ ಬೆಳಗಾವಿದ ಈ ಗಜೇಂದ್ರ ಪನ್ಪಿನ ಗೋಣಗ್ ಬರಾಬರಿ 51 ಲಕ್ಷ ರೂಪಾಯಿ ಬೆಲೆ ಉಂಡಿಗೆ ಇತ್ತೆ ಆ ಬಗ್ಗೆ ಒಂದು ವರದಿ. ದಪ್ಪ ಕಾರು ಮಲ್ಲಗಾತ್ರದ ದೇಹ ಹೊಂದುದುಪ್ಪುನ ಈ ಗೋಣನ ಪುದರ್ ಗಜೇಂದ್ರ. ಸಾಮಾನ್ಯವಾದ ಅಸಾಮಾನ್ಯ ಗೋಣಗ್ ಹೆಚ್ಚಾದ ರಡ್ಡೆರ್ದು 2.5 ಲಕ್ಷ ರೂಪಾಯಿ ಬೆಲೆ ಬಾಳುಂಡು. ಈ ಬೆಳಗಾವಿದ ಗಜೇಂದ್ರಗ್ 51 ಲಕ್ಷ ರೂಪಾಯಿಗೆ ಪುಟ್ಟುನಗನೆ ಲಕ್ಷ ಬೇಡಿಕೆ ಹಿಡ್ದಿತ್ತಿನ ಗಜೇಂದ್ರೆ ಸದ್ಯ ಕೋಟೆಗ್ ಬೆಲೆ ಬಾಳುನಂಚಾತಂಡ. ಕರ್ನಾಟಕದ ಕಿಂಗ್ ಬಂದೆ ಪುಗಾರ್ತೆಗ್ ಸಂದಿದಿನ ಈ ಗೋಣಗ್ ಅವನ ಸಾಂಕುನ ದನಿ ವಿಲಾಸ್ ನಾಯಕ್ ಪ್ರತಿದಿನ 1,200 ರೂಪಾಯಿ ಖರ್ಚು ಮಲ್ತೊಂದುಲ್ಲೇರ. 4 ವರ್ಷದ ಪಿರವು ಹರಿಯಾಣದ ಮುರ್ರಾ ಪನ್ಪಿನ ತಳಿ ಎರ್ಮೆನು 1.5 ಲಕ್ಷ ರೂಪಾಯಿಗೂ ಕೊರ್ದು ವಿಲಾಸ್ ನಾಯಕ ಕನತದಿತ್ತೇರ. ಎರ್ಮೆ ಕನತಿನ 1 ವರ್ಷಗೆ ಈ ಗಜೇಂದ್ರ ಗೋಣೆ ಪುಟ್ಟಿನ ಕೂಡಲೇ ಐತ ಆಕಾರ ತೂದು ಅಪಗನೆ 1.5 ಲಕ್ಷಗೂ ಕೇಂದಿತ್ತೆರೆಗೆ. ಕೃಷಿ ಮೇಳುಡು ಪಾಲ್ದು ತುಂದಿನ ಒಂದು ಮಸ್ತ್ ಪದಕುಲೆನು ಮಟ್ಟಿಲಗು ಪಾಡೊಂದುಂಡು. ದಿ ವೈದಿದಿ ಕೋಟಿ ಚೆನ್ನಯ್ಯ ಮೂಲಸ್ಥಾನ ಶ್ರೀ ಕ್ಷೇತ್ರ ಗೆಜ್ಜಗಿರಿ ನಂದನ ಬಿತ್ತಲುಡು ಪ್ರತಿಷ್ಠಾವರ್ಧಂತಿ ಅಂಚನೆ ವಾರ್ಷಿಕ ಜಾತ್ರೆ ಗೌಜಿಡು ನಡೆತಂಡ. ದಿ ವೈದಿದಿ ಕೋಟಿ ಚೆನ್ನಯ್ಯರ್ನ ಮೂಲಸ್ಥಾನ ಶ್ರೀ ಕ್ಷೇತ್ರ ಗೆಜ್ಜಗಿರಿ ನಂದನ ಬಿತ್ತಲುಡು 5 ದಿನ ಬಾರಿ ಗೌಜಿ ಇತ್ತಂಡ. ಪ್ರತಿಷ್ಠಾವರ್ಧಂತಿ ಅಂಚನೆ ವಾರ್ಷಿಕ ಜಾತ್ರೆ ನಡೆತೊಂದುಂಡು. ಸತ್ಯಧರ್ಮ ಚಾವಡಿಡು ಕಲಶ ಹೋಮ ನೈವೇದ್ಯ ಸಮರ್ಪಣೆ ದಿ ವೈದಿದಿ ಸಮಾಧಿಡು ದೀಪಾರಾಧನೆ ದಿ ವೈದಿದಿ ನೇಮ ನಡೆತಂಡ. ಮಧ್ಯಾಹ್ನ ಧ್ವಜಾರೋಹಣ ನಡೆತಂಡ.
ಬ್ಯಾಂಕೋ ಫಿಲ್ಮ್ಸ್ ಅರ್ಪಣೆ ಮಲ್ಪುನ ಬದಲಾಗದವರು ಜೀವನದಲ್ಲಿ ಬದಲಾಗುವರೆ ಕಿರುಚಿತ್ರ ಇಂಜಿಪ್ಪ ಕುಡ್ಲದ ಸಂದೇಶ ಪ್ರತಿಷ್ಠಾನಡು ಬಿಡುಗಡೆ ಆಂಡ್ ಮುಂಬೈ ಬಿಲ್ಲವ ಅಸೋಸಿಯೇಷನ್ ದ ಗುರ್ಕಾರ್ಯರ್ ಹರೀಶ್ ಜಿ ಅಮೀನ್ ಚಿತ್ರನು ಬಿಡುಗಡೆ ಮಲ್ತಿರ ಚಿತ್ರದ ನಿರ್ಮಾಪಕರು ಡಾಕ್ಟರ್ ಸತೀಶ್ ಬಂಗೇರ ಅಂಚನೆ ನಿರ್ದೇಶಕರು ಪ್ರದೀಪ್ ಕುಮಾರ್ ಸುರೇಶ್ ಬಲ್ಮಠ ಪಾಲ್ಪಡೆದಿತ್ತಿರ. ಬದಲಾಗದವರು ಜೀವನದಲ್ಲಿ ಬದಲಾಗುವರೆ ಪಂಪಿನ ಕಿರುಚಿತ್ರದ ಬಿಡುಗಡೆ ಇಂಚಿಪ್ಪ ಸಂದೇಶ ಪ್ರತಿಷ್ಠಾನಡು ಅಟ್ಟಣೆ ಆದಿತ್ತಂಡ ನಿವೃತ್ತ ಬ್ಯಾಂಕ್ ಮ್ಯಾನೇಜರ್ ಚಿತ್ರದ ನಿರ್ಮಾಪಕರು ಡಾಕ್ಟರ್ ಸತೀಶ್ ಬಂಗೇರ ಮಾತ್ರೆಲ್ಲ ಎದ್ಕೊಂಡು ಪ್ರಾಸ್ತಾವಿಕವಾದ ಪಾತಿರಿಯರ ಮುಂಬೈ ಬಿಲ್ಲವ ಅಸೋಸಿಯೇಷನ್ ದ ಗುರ್ಕಾರ್ಯರು ಉದಿಪನ ಮಲ್ತಿನ ಲೇಸಿಡ್ ನೃತ್ಯ ಮಾತೆ ರಜನಿ ಅಶೋಕ ಜೀರಿಗ್ಯಾಳ ಬೊಕ್ಕ ಚಿತ್ರದ ಸಂಭಾಷಣೆಗಾರರು ವಿವೇಕಾನಂದ್ ಕಾಮತ್ ಮಲ್ಲಬಿನ್ನೆರ ಮಣ್ಣಿಟ್ಟಿತ್ತೆರ. ಹರೀಶ್ ಜಿ ಅಮೀನ್ ಚಿತ್ರದ ಬಿಡುಗಡೆ ಮಲ್ತಿರ ಬತ್ತಿ ಬಿನ್ನೆರು ಚಿತ್ರನು ತೂದು ಅಭಿಪ್ರಾಯನ ಪಟ್ಟುಂಡೆರ. ಈ ಪೊರ್ತುಡು ಚಿತ್ರದ ನಿರ್ದೇಶಕರು ಪಿವಿ ಪ್ರದೀಪ್ ಕುಮಾರ್ ಚಿತ್ರ ತಯಾರು ಮಲ್ಪನಾಗ ಆಯ್ನ ಅನುಭವಲೇನು ಪಟ್ಟೊಂದು ಚಿತ್ರಡು ಪಾಲ್ಪಡೆ ನಕ್ಲೆಗ್ ತಮ್ಮನ ಬಲ್ಮನ ಮಲ್ತಿರ. ಚಿತ್ರದ ತಾರಾಗಣ್ಣುಟು ಸೌಜನ್ಯ ಹೆಗಡೆ, ಡಾಕ್ಟರ್ ಅಶೋಕ್ ಕುಮಾರ್, ಡಾಕ್ಟರ್ ಸತೀಶ್ ಬಂಗೇರ, ವಿನೀತ್ ಮಳಲಿ ಉಲ್ಲೆರ. ತೋನ್ಸೆ ಪುಷ್ಕಲ್ ಕುಮಾರ್ ಸಂಗೀತ ನಿರ್ದೇಶನ ಮಲ್ತದ ಪದಪಂತೆರ. ಸಾಯಿ ಮಲ್ಲಿಕಾಲ ಹಿನ್ನೆಲೆ ಗಾಯನ ಕೊಡ್ತೆರ. ಹರಿಶ್ಚಂದ್ರ ಸಾಲಿಯಾನ್, ಚಿತ್ರಾಪು ಕೆಎಂ ಕೋಟ್ಯಾನ್, ಮೀನಾಕ್ಷಿ ಕಾರ್ಕಳ, ಇಂದಿರಾ, ಗಂಗಾಧರ್ ಇಂಚ ಪಾಕಜನ ಚಿತ್ರ ಬಿಡುಗಡೆದ ಸಂದರ್ಭಡು ಪಾಲ್ಪಡೆದಿತ್ತಿರ. ಇತ್ತ ಕುಡೋರೈನಿತ ಮಲ್ಲ ಸುದ್ದಿಲು ಉರುವ ಶ್ರೀ ಮಾರಿಯಮ್ಮ ದೇವಸ್ಥಾನಡು ವರ್ಷಾದಿ ಮಹಾಪೂಜೆದ ಧಾರ್ಮಿಕ ಕಾರ್ಯಲು ಬುಧಾರ ಕಾಂಡೆಗೆ ಅಕೇರಿ. ಕಡಬ ಅರಣ್ಯ ಇಲಾಖೆ ವ್ಯಾಪ್ತಿದ ಮರಕ್ಲಿನ ಪ್ರಕರಣಡು ಅರಣ್ಯಾಧಿಕಾರಿಗಳು ಶಾಮೀಲು ಪಂಪಿನ ದೂರು ಕೊಡ್ತಿನ ಪ್ರಸಾದ್ನ ಇಲ್ಲಡೆ ದಾಳಿ, ಬೆದರಿಕೆದ ಆರೋಪ. ಕುಡ್ಲಾ ಮಹಾನಗರ ಪಾಲಿಕೆದ ಮೇಯರ್ ಚುನಾವಣೆಗೂ ಬೈದಿನ ಚುನಾವಣಾಧಿಕಾರಿಗೂ ಸಂಚಾರಿ ನಿಯಮ ಉಲ್ಲಂಘನೆದ ದಂಡ. ದೇಯಿ ಬೈದಿದಿ ಕೋಟಿ ಚೆನ್ನಯ್ಯ ಮೂಲಸ್ಥಾನ ಶ್ರೀ ಕ್ಷೇತ್ರ ಗೆಜ್ಜಗಿರಿ ನಂದನ ಬಿತ್ತಲಡು ಪ್ರತಿಷ್ಠಾವರ್ಧಂತಿ ಅಂಚನೆ ವಾರ್ಷಿಕ ಜಾತ್ರೆದ ಗೌಜಿ. ಇಡೆಗು ಇನಿತ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಮುಗಿಂಡು ನನ್ನ ಎಲ್ಲ ಐತೆ ಪೊರ್ತುಗೂ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಸೊಲ್ಮೆಲು.